ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿಗಳು, ಪ್ರಾರ್ಥನೆಯ ಶುದ್ಧತೆ. ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಎಸ್ಸಿಡಿಸಿಸಿ ಬ್ಯಾಂಕ್, ಕ್ವಿಕ್ ಅಂಡ್ ಈಸಿ ಫ್ರಮ್ ಅರುಣಾ ಮಸಾಲಾ, Miku Engine Oils, inspiring confidence through quality. ಯುವ ಮೆರಿಡಿಯನ್ ಬೇ ರೆಸಾರ್ಟ್ ಅಂಡ್ ಸ್ಪಾ, ಸರ್ಫಾ ಫುಡ್ಸ್, ಬದುಕಿನ ಬಣ್ಣ. ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ, ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ. ನವಿ ಮುಂಬಯಿಯ ಘನ್ಸೋಳಿ ಶ್ರೀ ಮೂಕಾಂಬಿಕಾ ದೇವಾಲಯದಲ್ಲಿ ಅಕ್ಟೋಬರ್ 1ರಿಂದ ಅಕ್ಟೋಬರ್ 11ರವರೆಗೆ 44ನೇ ನವರಾತ್ರಿ ಮಹೋತ್ಸವವನ್ನು ಮುಂಬಯಿಯ ಶ್ರೀದೇವಿಯ ಭಕ್ತರ ಸಮ್ಮುಖದಲ್ಲಿ ಶ್ರದ್ಧಾಭಕ್ತಿಯಿಂದ ಆಚರಿಸಲಾಯಿತು. ನವರಾತ್ರಿಯ ಪರ್ವಗಳಲ್ಲಿ ಧಾರ್ಮಿಕ ಮತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆದವು. ನವರಾತ್ರಿ ಸಮಯದಲ್ಲಿ ಶ್ರೀದೇವಿಗೆ ವಿಶೇಷ ಅಷ್ಟೋತ್ತರ ಅರ್ಚನೆ, ದೇವಿ ಸಹಸ್ರನಾಮಾರ್ಚನೆ ನೆರವೇರಿತು. ಅಲ್ಲದೆ ರಂಗಪೂಜೆ, ದುರ್ಗಾ ನಮಸ್ಕಾರ, ಹೂವಿನ ಪೂಜೆ, ಸಹಸ್ರನಾಮಾರ್ಚನೆ, ಪಂಚಾಮೃತಾಭಿಷೇಕ, ದುರ್ಗಾ ಹೋಮ, ಚಂಡಿಕಾಯಾಗ, ಶ್ರೀ ಮಹಾಗಣಪತಿ ಹೋಮ, ಪಂಚಾಮೃತಾಭಿಷೇಕ, ನಾಗತಂಬಿಲ, ಆಶ್ಲೇಷ ಬಲಿ ನೆರವೇರಿತು. ಈ ಸುಂದರ ಮೂಕಾಂಬಿಕಾ ದೇವಸ್ಥಾನ 1973ರಲ್ಲಿ ನಿರ್ಮಾಣವಾಯಿತು. 1983ರಲ್ಲಿ ಈ ದೇವಸ್ಥಾನದ ಧರ್ಮದರ್ಶಿಯಾಗಿ ಶ್ರೀ ಅಣಿ ಶೆಟ್ಟಿ ನೇಮಕಗೊಂಡರು. ಈ ದೇವಸ್ಥಾನದ ಕುರಿತಾಗಿ ಧರ್ಮದರ್ಶಿಗಳು ಈ ರೀತಿ ಹೇಳುತ್ತಾರೆ. ನಮ್ಮ ಮೂಕಾಂಬಿಕಾ ಕ್ಷೇತ್ರ ಧನ್ಸೋಲಿ 1973 ಸ್ಟ್ಯಾಂಡರ್ಡ್ ಅಲ್ಕಲಿ ಕಂಪನಿ ಠಾಣಾ ಬೇಲಾಪುರ್ ರೋಡ್ ಧನ್ಸೋಲಿ ಬಂಪಿನ ಆ ಊರ್ಡು ಠಾಣಾ ಬೇಲಾಪುರ್ ರೋಡ್ದ ಬರಿಟ್ ಆ ಬಾರಿಮಲ್ಲ ಕಂಪನಿ ಇತ್ತು. ಆ ಕಂಪನಿಯಿಂದ ಕೆಂಟಿಂಗ್ದ ಕರ್ಮಚಾರಿಲು ಕೆಂಟಿಂಗ್ದ ಉಲಾಯಿ ಅಪ್ಪೆ ಮೂಕಾಂಬಿಕೆನ ಫೋಟೋನು ಇದು ಪ್ರತಿ ಒಂಜಿ ಶುಕ್ರವಾರದಾನಿ ಅಕಲ್ನ ಪೂರ ಕೆಲಸ ನೀಡ್ಬೇಕ, ಬಯ್ಯಾಡು 7 ಗಂಟೆ ಇಡ್ಬೇಕ, ದೇವರಿನ ಸಿಂಗಾರ ಮಲ್ತದು, ಅಲ್ಪ ಭಜನೆ ಆಯ್ನ ಇಡ್ಬೇಕ, ಮಹಾರತಿ ಆಯ್ನ ಇಡ್ಬೇಕ, ಪ್ರಸಾದನು ಅಲ್ಪ ಪಟ್ಟೋದಂತೇಳಿ ಮಾತ ಕ್ಯಾಂಟೀನ್ ಕರ್ಮಚಾರಿನಾಗ್ಲಿಗೆ ಅಂಚನೆ ಕಂಪ್ನಿಯಿಂದ ವರ್ಕರ್ನಾಗ್ಲಿಗೆ ಕಾಲಕ್ರಮೇಣ ಆ ಕೆಂಟಿಂಗಳಿಗೆ ಮಸ್ತ್ ಜನಗಳು ಪಿದೆದೆಲ್ಲ ಆನಿ ಬರಸರು ಮಲ್ತೇವೆ ಭಜನದಲ್ಲಿ. ಮಲ್ಲ ಕಂಪನಿ ಲಿಮಿಟೆಡ್ ಕಂಪನಿ ಏನು ಹೇಳ್ತಾರ ಅವರು ಗೇಟ್ ಇಡ್ ಒಂಚೂರು ಮತ್ತ ಡಿಸ್ಟರ್ಬ್ ಆಂಡ್ ಆಲೆ ಕೊಡು ಕಂಪನಿದ ಮ್ಯಾನೇಜ್ಮೆಂಟ್ದಾಗಲು ವಿಚಾರ ವಿನಿಮಯ ಮಲ್ತದ್ದು ಈ ಭಜನದೊಂಜಿ ಮಂಡಲಿನ ಅಂಚನೆ ಐದು ದಾದಾಂಡಲೊಂಜಿ ಆ ಜಾಗನ ಆಗಲೇ ಬೇತೆ ಮಲ್ತು ಕೊರಡು ಬಂದು ತೀರ್ಮಾನಕ್ಕೆ ತಂದು ಅವೇ ಊರ್ದ ಗನ್ಸೋಲಿದನ ಎಡ್ಡೆ ಒಂಜಿ ಮನಸ್ದ ಆ ಊರ್ದಾರು ಮಾರಾಟಗಾರನಂಡಲ ಗೋಕುಲ್ ರಾಣಿಕಾರ ಪಡೆದು ಆರೊಂಜಿ ಎಲ್ಯ ಒಂಜಿ ತೊಂದು ಜಾಗ ಕೊರಪೆಂದು ಬಂಡರು ತಾನ ಬೇಲಾಪುರ ರೋಡ್ದ ಬರೀಟೆ ಸ್ಟ್ಯಾಂಡರ್ಡ್ ಅಲ್ಕಲಿ ಕಂಪನಿದ ಎದುರು ಅಲ್ಪ ಮಾತ ಕೆಂಟಿಗದ ಕರ್ಮಚಾರಿಗಳು ಕಂಪನಿದ ಮಾತ ಆಫೀಸ್ ಬೇರರ್ ಅಂಚನೆ ವರ್ಕರ್ನಕಲು
ಐತ ಒಟ್ಟಿಗೆ ಕ್ಯಾಂಟೀನ್ದ ಮಾಲಕರ ಆಯ್ನಂಚಿನ ಪದ್ಮನಾಭ ಕೋಟ್ಯಾನ್ ಮೇರ್ನ ನೇತೃತ್ವಡು ಅಪ್ಪೆನ ಒಂಜಿ ಎಲ್ಯ ಬುಲ್ದು ಸಿಲತ ಮೂರ್ತಿನ ಮಲ್ತದು ಆ ಠಾಣಾ ಬೇಲಾಪುರ ರೋಡ್ದು ಬರಿಟ್ಟು ಎಲ್ಯ ಒಂಜಿ ಗುಡಿ ಮಲ್ತದು ಅಲ್ಪ ಪ್ರತಿಷ್ಠಾಪನೆ ಮಲ್ತದು. ಪ್ರತಿದಿನ ಅಲ್ಪ ಕಾಂಡೆ ಬಯ್ಯ ಪೂಜೆ ಅಂಚನೆ ಪ್ರತಿ ಶುಕ್ರವಾರದನಿ ಕಾಂಡೆ ಪೂಜೆ ಅಂಚನೆ ಬಯ್ಯದ ವಿಶೇಷ ಭಜನೆಲು. ಆ ಭಜನೆದೊಟ್ಟಿಗೆ ಮಂಗಳಾರತಿ ತೀರ್ಥ ಪ್ರಸಾದ ಕೊರ್ದು ಇಂಚೆನ ನಡತೊಂದಿತ್ತು. ಇಂಚೆನ ನಡತೊಂದಿಪ್ಪನಾಗ ಯಾನು ಅನ್ನಿಸೆಟ್ಟಿ 1981 ಅಲ್ಪನೆ ಬರಿಟೊಂಜಿ ಎಲ್ಯ ಹೋಟೆಲ್ದ ವ್ಯವಸಾಯನ ಪ್ರಾರಂಭ ಮಾಡ್ತದೆ. ಯಾನ ದೇವಸ್ಥಾನದ ಎಂಚ ಪ್ರವೇಶ ಪನ್ನಾಗ ಊರುಡು ಯಾನು ಎಲ್ಲಿಪ್ಪನಾಗ ಎನ್ನ ಅಪ್ಪನಂಜಿ ಬಾರಿ ಮಲ್ಲ ಮಾರ್ಗದರ್ಶನ ಶಾಲೆ ಬೋದು ಇಲ್ಲದ ಇಂಚಿನ ಬೇರೆಂಡವು ಅದು ಬಯ್ಯಾಡು ಆ ಒಂಜಿ ದೇವರಿಗೆ ದೀಪದಿದ್ದು ಭಜನೆ ಮಲ್ಪಂದೆ ಭಜನೆ ಪನಂದ ಇಲ್ಲಡೆ ಎಂಕ ನುಪ್ಪೋಡು ಅಪ್ಪನ ಅವು ಮಸ್ತ್ ಇಲ್ಲಡ ಸಂಪ್ರದಾಯ ಇತ್ತು ದುಂಬು ಇತ್ತು ಬಾರಿ ಕಮ್ಮಿ ಆಗ್ತದೆ. ತುಂಬದ ಒಂಜಿ ಬಾರಿ ಮಲ್ಲ ಸಂಪ್ರದಾಯ ದುಂಬದಾಗಲು ಕಲ್ದಿ ಜರ್ನಂದ್ರ ಆ ದೇವರನ ನಾಮಸ್ಮರಣೆ ಬಂಡ ಬಯ್ಯಡಂಜಿ ರಡ್ಡು ಭಜನೆ ಪಡೆದು ಜೋಗ್ಲು ದೀಪ ಬತ್ತಾಯಿ ಜರ್ನಂಡ ಅಕ್ಲಿಗೆ ನುಪ್ಪು ಬಾಡಜಿ ಬಂತಾರೆ ಐಟ್ ಎನ್ನಪ್ಪೆ ಬಾರಿ ಐತ ಮುತುವರ್ಜಿಗೆ ತೊಂತೇವೆ. ಆ ಭಜನೆ ಎಂಕ ಈ ದೇವಸ್ಥಾನಕ್ಕೆ ಪ್ರಾರಂಭ ಆ ದೇವಸ್ಥಾನ ಪೊಗ್ಗರ ಕಾರಣ ಇಂಕ ನಾ ಭಜನೆ 1981 ಆ ದೇವಸ್ಥಾನಕ್ಕೆ ಹೋದು ಪ್ರತಿ ಶುಕ್ರವಾರ ಯಾನ ಭಜನೆ ಮಂಗಲ ಮಂತಂದಿತ್ತೆ. ಈ ಭಜನೆ ಮಂಗಲ ಮಂತಂದಿತ್ತಿನ ತಮೇಡು ಮಾತ ಅಲ್ಪದ ತೆರಿನಗುಲು ಹಿರಿಯರು ಆ ದೇವಸ್ಥಾನ ಬರಿಪಿನ ಮಸ್ತ್ ಭಕ್ತಾದಿಗಳು ಅಲ್ಪದ ಪರಿಸರದಗಳು ತುಂಬೈಕ್ ಸಂಸ್ಥೆಯ ಕಮಿಟಿ ಬಂದ್ಪಿನ ಇತ್ತೀಚೆ ಅಕುಲು ಬರ್ತದೆ ನಮ್ಮಡ ಒತ್ತಾಯ ಮಲ್ತಾರೆ ಇರು ಮುಟ್ಟಾಡು ಬೇರೆ ಮಲ್ತಂದಿಲ್ಲ ರಡ್ನ ಇರು ದೇವರನ ಭಜನೆ ಐಟಮ್ ಎಡ್ಡೆ ಆಸಕ್ತಿ ಉಂಡು ನೆಕ್ಕೊಂಜಿ ಕಮಿಟಿ ಮಲ್ತದೆ. ಈ ಕಮಿಟಿದ ಒಂಜಿ ಅಧ್ಯಕ್ಷ ಸ್ಥಾನ ಗೊತ್ತೊಂಡು ಬಂದು ನಮಕು ಅದಾಗ ಒತ್ತಾಯ ಮಾಡ್ತದೆ. ನಂಗೆ ಈ ಸಂಘ ಸಂಸ್ಥೆದ ನಂಗೆ ಹೆಚ್ಚಿಗೆ ಆ ಸಮಯಡು ನಾಲೆಜ್ ಅಂಕ ಇತ್ತಿಜಿ ತಿಳಿವಳಿಕೆ ಇತ್ತಿಜಿ ಐಕ್ ಯಾನು ಪ್ರಥಮ ಬಂಡ್ಯಾನು ಯಾನು ಆತ ಹೆಂಗೆ ತಿಳಿವಳಿಕೆ ಸಂಘ ಸಂಸ್ಥೆ ಇಜ್ಜಿ ನೆಕ್ ಏನೇನಂಡಲ ಎಡ್ಡೆ ತೆರಿನಕಲಿ ಉಂತಾಯಿರ್ನಂಡ ಏನಾರ್ದು ಆಪನ ಹೆಂಚಿನ ಸೇವೆ ಆಪನ ಯಾನ ಮಲ್ಪರೆ ತಯಾರಿಲ್ಲ ಪಂಡೆ ಆಂಡಲ ಅಲ್ಪದಕಲು ಇಜ್ಜಿ ಒತ್ತಾಯ ಮಾಡ್ತಾರೆ ಈರೇ ಅವಳು ಪಂಡೆ ಶಬ್ದ ಅಲ್ಪ ಮಂಡೆ ಅದಾಗ ಎನ್ನ ಮಂಡ್ಯಡೆ ಬತ್ತಂತ ಅನ್ನೊಂಜಿ ದೇವರು ನಂಗೆ ಸೇವೆ ಮಲ್ಪಂಜಿನ ದಾನ ಭಾಗ್ಯ ಅಂಕ ದೇವರು ಕೊಡ್ತಾರೆ ಅಪ್ಪ ಮುಖಾಂಬಿಕೆ ತೂಕ ಇನ್ನೆತ್ತನಲ್ಲ ಆಲ್ನ ಮಿತ್ತು ಪಾಡ್ದು ಎಂಕ ತಿರಿಲಕ್ಕೆ ಯಾನು ಮಲ್ತದ್ದು ಗೋಪೆಂದ್ರಂಜಿ ಆ ಎಡ್ಡೆಲ್ಲ ಪಡ್ಕೆಲವು ಹರೇಗೆ ಬಂದ್ಬಿನ ಉದ್ದೇಶಡು ಯಾನು 1981 ಯಾನಲ್ಪ ಸೇವೆ ಮಲ್ಪರ್ಸ ಮಲ್ತೆ ಅಂಚನೆ ಟ್ರಸ್ಟ್ ಮಲ್ತದು. ಆ ಟ್ರಸ್ಟ್ದ ಅಧ್ಯಕ್ಷೆ ಏನನ್ನು 83 ಅದ ಮಲ್ತಾರೆ. 1983 ಟ್ರಸ್ಟ್ದ ಅಧ್ಯಕ್ಷ ಮಲ್ತೀರಿ. ಅಲ್ತು ಬಕ್ಕ ಸಾಧಾರಣ ಮಟ್ಟಗೊಂಜಿ 7 ವರ್ಷ ಅಂಚನೆ ನಡ್ತೊಂದಿತ್ತಲಕ್ಕನೆ ಠಾಣಾ ಬೇಲಾಪುರ ರೋಡು ಅದಾಗ ಇಡೀ ನೀವು ಮುಂಬೈ ಸಿಡ್ಕೋ ಪನ್ಪಂಜಿ ಗವರ್ಮೆಂಟ್ದ ಬಾಡಿ ಪಂಡ ಸಿಟಿ ಡೆವಲಪ್ಮೆಂಟ್ ಕಾರ್ಪೊರೇಷನ್ ಲಿಮಿಟೆಡ್ ಪನ್ಪಿನ ಒಂಜಿ ಕಂಪನಿದ ಅದಡಿತ್ತು ಅಕ್ಕಳ ನಮ್ಮ ಜಾಗಕ್ಕೆ ತೊಗೊಂಡ ಒಂದು ಎಂಚಿನ ಬಂದಾಗ ಆ ಜಾಗ ರೋಡ್ದ ವಿಸ್ತರಣೆಗೆ ಆ ದೇವಸ್ಥಾನ ಪೋಪುಡು ಸ್ಥಳಾಂತರ ಮಲ್ಪೋಡು ಬಂದು ಸ್ವಲ್ಪ ಚರ್ಚೆ ತೆಪ್ಪೋಡು ಬಂದಾಗ ಅವು ದುಂಬು ರಿಜಿಸ್ಟ್ರೇಷನ್ ಆ ದೇವಸ್ಥಾನ ಇತ್ತೀಚೆ ಆ ದೇವಸ್ಥಾನ ರಿಜಿಸ್ಟ್ರೇಷನ್ ಮಲ್ಪರೆ ಮಸ್ತ್ ಪೊರ್ಮುದು ದಾನೊಂಜಿ ದೇವರನ್ನ ಕುರುಪಟ್ಟು ಆ ದೇವಸ್ಥಾನ ರಿಜಿಸ್ಟ್ರೇಷನ್ 1991 ರಿಜಿಸ್ಟ್ರೇಷನ್ ಆಯ್ನ ಪಕ್ಕ ಅವೇನು ಸ್ಥಳಾಂತರ ಮಲ್ಪಡು ಬಂದಾಗ ಅವೇನು ಸ್ಥಳಾಂತರ ಮಲ್ತಂದು ನಮಗೆ ಮಸ್ತ್ ಪರಿಮಾಣ 300,000 ಜಾಗ ಸ್ಕ್ವೇರ್ ಮೀಟರ್ ಜಾಗ ಏನು ಸುರುಟೆ ಕೇಂದಿತ್ತೇನು ಸ್ಥಳಾಂತರ ಮಲ್ಪಡು ಐಕ್ ಲಾಸ್ಟಿಗೆ ಸಿಡ್ಕು 300 ಮೀಟರ್ ಜಾಗ ನಂಗೆ ಇತ್ತಿನ ದೇವಸ್ಥಾನದ ಕೊರಿಯ ಆ 300 ಮೀಟರ್ ಜಾಗಡು ಮಾತ ನೀವೊಮ್ಮೆದ ದಾಣಿಲೆಗ್ಲೇನು ಪರಿಸರದಾಗ್ಲೇನು ಕಂಪಿಂದ ಮಾತ ಅದಾಗದ ಐಕ್ ಸಂಬಂಧಪಟ್ಟಿನಗ್ಲೇನು ಕ್ಯಾಂಟೀನ್ದ ಇತ್ತಿನ ಕರ್ಮಚಾರಿಗಳೇನು ಮಾತ ಒಟ್ಟು ಪಾಡ್ದು 1993 ಪುರ್ಲುದೊಂಜಿ ಭವ್ಯ ದೇವಸ್ಥಾನ ನಿರ್ಮಾಣ ಮಾಡ್ತದೆ. ಆ 93 ಬ್ರಹ್ಮಕಲಶ ಬಾರಿ ವಿಜೃಂಭಣೆ ಅದಾಗ ಆತನು ಆ ಬ್ರಹ್ಮಕಲಶ ವಿಜೃಂಭಣೆ ಆನಾಗ ಅವೇನು ಉದ್ಘಾಟನೆ ಮಲ್ಪರೆ ನಮ್ಮ
ಊರ್ದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಶ್ರೀಮಾನ್ ಮಾನ್ಯ ಕಾವಂತರಾಯನಂಚಿನ ಪದ್ಮ ವಿಭೂಷಣ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ್ನ ಶುಭ ಹಸ್ತುಡು ಅದಾಗ ಆ ದೇವಸ್ಥಾನ ಆ ಬ್ರಹ್ಮಕಲಶ ಉದ್ಘಾಟನೆ ಉಡಿಯೂರು ಕ್ಷೇತ್ರದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಉಪಸ್ಥಿತಿಡು ಊರ್ದ ಅಲ್ಪದ ಮಾತ ಊರ್ದ ಪರವೂರ್ದ ಮಾತ ಗಣ್ಯರ್ನ ದಾನಿಯಲ್ನ MLA ಮಾತ ರಾಜಕಾರಣದಾಗಲನ್ನ ಪೂರ ಒಟ್ಟು ದೀದು ಆ ಕ್ಷೇತ್ರ 2038 ಬ್ರಹ್ಮಕಲಶ ಅದು ಸಮಾಜಗೂ ಅರ್ಪಣೆ. ಪಾಪನಿಗೆ ಮೈಚ ಮರ್ದಿನಿ ಪಾಯಿಸಿವೆ ಪಾಯಿಸಿವೆ ಪರಮ ಕಲ್ಯಾಣಿ ಪಾಲಿಸಮ್ಮ ಪಾಪನಿಗೆ ಮೈಚ ಮರ್ದಿನಿ ಪಾಯಿಸಿವೆ ಪಾಯಿಸಿವೆ ಪರಮ ಕಲ್ಯಾಣಿ ಪಾಲಿಸಮ್ಮ ಪಾಪನಿಗೆ ಮೈಚ ಮರ್ದಿನಿ ಅಂಚೆನೆ 2038 ವಿಜೃಂಭಣೆಡು ಬ್ರಹ್ಮಕಲಶೋತ್ಸವ ಬೊಕ್ಕ ಪ್ರತಿ ವರ್ಷಲ ನಮ್ಮ ಕ್ಷೇತ್ರಡು ಪ್ರಥಮವಾದ ನಮ್ಮ ಹಿಂದೂ ಧರ್ಮಡು ನಮ್ಮ ಊರದ ಪದ್ಧತಿಡು ಸುರೂತ ಪರ್ವ ಬಂದಾಗ ನಾಗರ ಪಂಚಮಿ. ಈ ನಾಗರ ಪಂಚಮಿಯನ್ನು ಭಾರಿ ಪೊರ್ಲುಡು ಆಚರಣೆ ಮತ್ತೊಂದು ನಾಗದೇವರಿಗೆ ಅಸರಸ ಬಲಿ ತನು ತಮ್ಮಿಲ ಐತ ಒಟ್ಟಿಗೆ ವಿಶೇಷವಾದ ಮಂಗಳಾರತಿ ಆ ಪೂರ ಆಯನ ಬೊಕ್ಕ ಮಹಾತ ಭಕ್ತರಿಗೆ ಕಮ್ಮೇಳೊಂಜಿ 3,000 ಜನತ ಅನ್ನ ಸಂತರ್ಪಣೆ ಈ ನಾಗರ ಪಂಚಮಿಗೆ ಆಗುದು. ಆ ನಾಗರ ಪಂಚಮಿ ಆಯ್ನ ಪರ್ಬಡು ಬೊಕ್ಕ ಸೆಕೆಂಡ್ ಬರ್ಕಿನ ಪರ್ವ ಬಂದಾಗ
ವರಮಹಾಲಕ್ಷ್ಮಿ ವ್ರತ. ಈ ವರಮಹಾಲಕ್ಷ್ಮಿ ವ್ರತಕ್ಕೂ ತಮ್ಮಿಳ್ಳೊಂಜಿ ಕ್ಷೇತ್ರಡು 300-400 ಸುಮಂಗಲೆಯರು ಭಾಗವಹಿಸಾದ ಆ ವಿಶೇಷ ರೂಪಡು ವರಮಹಾಲಕ್ಷ್ಮಿ ವ್ರತವನ್ನು ಆಚರಣೆ ಮಾಡ್ತದೆ. ಅಪ್ಪೆ ಮಹಾಲಕ್ಷ್ಮಿಗೆ ಮಂಗಲಾರತಿ ಮಾತ ಆಯ್ನ ಬೊಕ್ಕ ಆನೆ ಉಪವಾಸ ಇತ್ತಿಂಡ ಹತ್ರ ಆನೆ ಉಪವಾಸದ ಆ ಟೀ ಪಾರ್ಟಿ ಪಂಡ ಅಗ್ಲಿಗೆ ಉಪವಾಸದ ಟಿಫಿನ್ ಅಗ್ಲಿಗೆ ಮಾತ ವಿಸ್ತರಣೆ ಮಾಡ್ಕೊಂಡು ಅಂಚನೆ ವರಮಹಾಲಕ್ಷ್ಮಿ ವ್ರತದ ಬೊಕ್ಕ ಸೆಕೆಂಡ್ ಮೂಜಿನ ಪರ್ವ ಬಂದಾಗ ಗೋಕುಲಾಷ್ಟಮಿ. ಗೋಕುಲಾಷ್ಟಮಿ ಆನೆ ಕಮ್ಮೆಳ್ಳೊಂಜಿ 4 ಗಂಟೆದ ಭಜನೆ, ಕುಲುದು ಭಜನೆ, ನಲ್ತದ ಭಜನೆ 5 ಬೊಕ್ಕ ದೇವರು ಪುಟ್ಟುನಂಚಿನ ಸಮಯಡು ದೇವರನ್ನು ತೊಟ್ಟಿಳು ಬಾರ್ದು ಐತ ಒಟ್ಟಿಗೆ ಆ ಸಮಯಡು ಮಂಗಲಾರತಿ ಭಜನೆ ಪೂರ ಆಯ್ನಡು ಬೊಕ್ಕ ದೇವರಿಗೆ ಅರಿಗೆ ಬಿಡ್ತಿನ ಮಾತ ಕ್ರಮ ಆಯ್ನಡು ಬೊಕ್ಕ ಆ ರಾತ್ರಿ ಎಲ್ಲ ಕಮ್ಮೆಳೊಂಜಿ 500 ಜನತ್ತ ಅನ್ನ ಸಂತರ್ಪಣೆ ಗೋಕುಲಾಷ್ಟಮಿಗೆ ವಿಶೇಷ ರಂಗಪೂಜೆ ಮಹಾಗಣಪತಿ ನಲ್ಪ ದೇವರಿಗೆ ಅಭಿಷೇಕ ಅಂಚನೆ ಅಲಂಕಾರ ಐತೊಟ್ಟಿಗೆ ಭಜನೆ ಇಡ್ಬೇಕ ಮಂಗಳಾರತಿ ಅಂಚನೆ ಮಾತ ಭಕ್ತರಿಗೆ ಅನ್ನ ಸಂತರ್ಪಣೆ ಕಮ್ಮೆಳೊಂಜಿ 2.5 ಜನತ ಚೌತಿಗಳ ಅನ್ನ ಸಂತರ್ಪಣೆ ಚೌತಿಡ್ದ ಬಕ್ಕ ಬರ್ಪಿನ ಪರ್ವ ಬಂದಾಗ ವಿಶೇಷವಾದ ಅಪ್ಪನ ನವರಾತ್ರೋತ್ಸವ. ಈ ನವರಾತ್ರೋತ್ಸವ ಮಹಾರಾಷ್ಟ್ರಡು ಏತಿ ದಿನ ಆಚರಣೆ ಮಲ್ಪರು. ಕೆಲವು ಸಮಯಡು ವರ್ಮ ದಿನ ಬರ್ಕೊಂಡು, ಕೆಲವು ಸಮಯಡು 10 ದಿನ ಬರ್ಕೊಂಡು, ಈಯೋಡು 11 ದಿನ ಬೈದು ಅಂಚನೆ ಏತಿ ದಿನ 10 ದಿನ ವಿಶೇಷ ರೂಪಡು ದೇವರಿಗೆ ಕಾಡದ ಹಾಜರ ಗಂಟೆಗೆ ಉಷಾ ಪೂಜೆ ಐತ ಒಟ್ಟಿಗೆ 2 ಗಂಟೆಗೆ ನಿತ್ಯ ಪೂಜೆ, ನೈವೇದ್ಯ ಅರ್ಪಣೆ, ಅಲ್ತೋಕ ಮಧ್ಯಾಹ್ನದ ಮಹಾಪೂಜೆ, ಮಹಾರತಿ ಅಂಚನೆ ಬಯ್ಯದಲ ಮಾತ ಸೇವದ ಆರತಿ ಅಂಚನೆ ಮಹಾರತಿ ಆಯ್ನ ಬೊಕ್ಕ ಮಾತ ಬೇತೆ ಬೇತೆ ಪೂಜೆಲ್ನ ಪರಕೆ ಕೊನೆಂಚಿನ ಭಕ್ತರಿಗೆ ಭೂತ ಪೂಜೆ ಅವಾರ್ಡ್, ಸರ್ವಸೇವೆ ಅವಾರ್ಡ್ ಅಥವಾ ರಂಗ ಪೂಜೆ ಅವಾರ್ಡ್, ವಸ್ತ್ರಾಲಂಕಾರ ಅವಾರ್ಡ್ ಅಥವಾ ಪುಷ್ಪಾಲಂಕಾರ ಅವಾರ್ಡ್ ಇದು ಮಾತ ಬೇತೆ ಬೇತೆ ರೀತಿಯ ಪೂಜೆ ಕೊನೆಗಾಗಲಿ ತೀರ್ಥ ಪ್ರಸಾದ ಪೂರ ಆಯ್ನ ಬೊಕ್ಕ ತಿನ್ನೋಲ ರಡ್ಡು ಪೊರ್ತು ಅನ್ನದಾನ ಬಂದಾಗ ಕಮ್ಮಿಳ್ಳ ರಡ್ಡು ಪೊರ್ತುಡು ಒಂಜಿ ಪೊರ್ತುಡು 4-5,000 ಜನತ ಅನ್ನದಾನ ಅಂಚಿನ ದಿನಕ್ಕೂ ರಡ್ಡು ಪೊರ್ತು ಅನ್ನದಾನ ಕಮ್ಮಿಳ್ಳ 2-10,000 ಜನತ ರಡ್ಡು ಪೊರ್ತದ ಅನ್ನದಾನ ಕ್ಷೇತ್ರ ನಡಕೊಂಡು ಬಾರಿ ಕೊರ್ರುಡು ಅದಕ್ಕೆ ವಿಶೇಷವಾದ ಮಸ್ತ್ ದಾಣಿಲು ಆ ಅನ್ನದಾನಗೂ ಸಹಾಯಧನ ಕೊಡ್ದು ಆ ಅನ್ನದಾನನು ಎಡ್ಡ ರೀತಿಯ ಮಲ್ಪಂಚಿನ ಅನುವು ಮಾತು ಕೊಡ್ತೇವೆ. ಐತ ಒಟ್ಟಿಗೆ 10 ಜನತ ಪೂರಾಯ ನೀಡಬೇಕ. ಲಾಸ್ಟದ ದಿನ ಸಪ್ತಪತಿ ಪುಸ್ತಕ ಮೆರವಣಿಗೆದ ವಿಶೇಷ ಕಾರ್ಯಕ್ರಮ ಚಂಡೆ ವಾದ್ಯದ ಒಟ್ಟಿಗೂ ಆದು ದೇವರು ಕುಂಡದ ಉಲಯ ಪೊಯ್ ನೀಡಬೇಕ, ಮಂಗಳಾರತಿ ಆಯ್ ನೀಡಬೇಕ, ಮಾತ ಅನ್ನ ಸಂತರ್ಪಣೆ ಆದು ಅಡೆಗೆ ನವರಾತ್ರಿ ಸಮಾಪ್ತ ನೀಡಬೇಕ. ದೀಪಾವಳಿ ತುಳಸಿ ದೀಪಾವಳಿ ಭಾರಿ ವಿಶೇಷ ರೀತಿಯ 2-3 ಗಂಟೆದ ಭಜನೆ ಅಂಚನೆ ಮಂಗಳಾರತಿ ತುಳಸಿನ ವಿಶೇಷ ರೀತಿಯ ಅಲಂಕಾರ ಮಾಡ್ತದೆ. ಪುಷ್ಪೋಡು ಪೂರ ಭಜನೆ ಮಂಗಳಾರತಿ ಆಯ್ನ ಬೊಕ್ಕ ಅಲ್ಲ ಕಮ್ಮಿಳೊಂಜಿ 1,000 ಜನತ ಅನ್ನದಾನ ತುಳಸಿ ಪೂಜೆ ಇದ್ದ ಬೊಕ್ಕ ಬರ್ಪಿನ ಪರ್ವ ಬಂದಾಗ ದೀಪೋತ್ಸವ, ಕಾರ್ತಿಕ್ ದೀಪೋತ್ಸವಗೂ ಇಡೀ ದೇವಸ್ಥಾನದ ಸುತ್ತಲ ಆ ದೀಪలను ಕೊತ್ತವನಂಚಿನ ಉಪಕರಣ ಆನಿ ಮಲ್ಕೊಂಡು ಇಡೀ ದೇವಸ್ಥಾನ ಸುತ್ತಲ ಆ ದೀಪನು ದೀಪುಂಡು ದೇವರು ಬಯ್ಯದ ಅಸ್ತಾಡಿನ ಸಮಯಡು ಇಡೀ ದೇವಸ್ಥಾನ ಸುತ್ತಲ ದೀಪೋತ್ಸವವನ್ನು ಮಲ್ತದು. ಐತ ಒಟ್ಟಿಗೆ ಭಜನೆ ಮಾತ ಆಯ್ನ ಬೊಕ್ಕ ಮಾತ ಭಕ್ತರಿಗೆಲ್ಲ ಅನ್ನದಾನ ಅಂಜನೆ ಕಾರ್ತಿಕ್ ದೀಪೋತ್ಸವದ ಬೊಕ್ಕ ಬರ್ಪಿನ ಬಂದಾಗ ಅಯ್ಯಪ್ಪ ದೇವ್ರನ್ನ ಮಕರ ಸಂಕ್ರಮಣದ ಹಿಡಿದುಂಬು ನವೆಂಬರ್ 15 ತಾರೀಕು ಹಿಡಿದು ಜನವರಿ 15 ತಾರೀಕು ಮುಟ್ಟದ ಅಯ್ಯಪ್ಪ ಮಾಲಾಧಾರಣೆ ಮಲ್ಪ ವ್ರತ ಆಚರಣೆ ಮಲ್ಪಂಚಿನ ಆ ಒಂಜಿ ಶುಭ ಕಾರ್ಯ ಬರ್ಪು. ನಮ್ಮ ಕ್ಷೇತ್ರಡು ಕಮ್ಮಿಳ್ಳೊಂಜಿ ಅಯ್ಯೋರ್ದು ಅಜ್ಪ ಅಯ್ಯಪ್ಪ ಮಾಲಾಧಾರಣೆ ಮಲ್ಪಂಚಿನ ಸ್ವಾಮಿಲು ಒಂಜಿ ಕಮ್ಮಿಳ್ಳ 10-13 ವರ್ಷದ ಬೊಕ್ಕ ಈ
ಕಾರ್ಯ ಮಲ್ತೊಂದುಲ್ಲೇರು. ವರ್ಷವು ದಾಲಜಲಂಜಿ 10-15 ಕನಿಸ್ವಾಮಿ ನಗಲು ಇಪ್ಪುವೇರು. ಅಂಚನೆ 15 ತಾರೀಕಿಗೆ ಮಾಲೆದಾರ ಮಲ್ತಾರೆ ನಂಡ 2 ತಿಂಗಳು ಪನ್ನಗ 42 ಮಂದಿ ಒಂದು 5 ದುಂಬಾಕಲು ಪ್ರತಿ ಶನಿವಾರದಲ್ಲಿ ಅಲ್ಪ ಪಡಿ ಪೂಜೆ ವಿಶೇಷ ರೂಪ ಮಾತ ಅಲ್ಪದಾಗಲಿನ ಒಟ್ಟು ಬಾರ್ದು ಪಡಿ ಪೂಜೆ ಐತ ಒಟ್ಟಿಗೆ ಶಬರಿಮಲೆಗೆ ಪೋಟ ತುಂಬು ಮಾತ ಅಲ್ಪದ ಊರ್ದಾಗ್ಲಿನ ಪರವರ್ಧನಲ್ಲಿ ಒಟ್ಟು ಬಾರ್ದು ವಿಶೇಷ ರೀತಿಡು ಕೊಂಚ ಮಂಡಲ ಪೂಜೆ ಬಾರಿ ಕರ್ದಿಡು ವಿಜೃಂಭಣೆ ಮಲ್ಪ ಆ ಮಂಡಲ ಪೂಜೆಗೆ ಕಮ್ಮಿಳೊಂಜಿ 7,000 ಜನಕಲು ಭಕ್ತರು ಆನಿ ಸೇರುವರು ಮಂಡಲ ಪೂಜೆಗೆ. ಆ ಮಂಡಲ ಪೂಜೆ ಏನಿರ್ಬೇಕ ಐತ ಆನಿ ಜನ ಐತ ಮನದನಿ ಅಯ್ಯಪ್ಪ ಮಂಡಲ ಪೂಜೆದಲ್ಲಿ ಕೊಡು ಒಂಜಿ ಯಕ್ಷಗಾನ ಅಲ್ಪ ನಡತೊಂದುಂಡು ಕ್ಷೇತ್ರ. ಅಂಚನೆ ಅಯ್ಯಪ್ಪ ದೇವರನ್ನ ಆ ಮಕರ ಸಂಕ್ರಮಣ ಬೊಕ್ಕ ಬರ್ಪಿನಂಚಿನ ವಿಶೇಷ ಕಾರ್ಯಕ್ರಮ ಬಂದಾಗ ಮಾರ್ಚಿಡು ಕೃಷ್ಣ ಪಕ್ಷದ ಮೀನ ಮಾಸೋಡು ಜಾತ್ರೋತ್ಸವ. ಈ ಜಾತ್ರೆ ಬಂದಾಗ ವರ್ಷದ ಮಾರ್ಚಿಡು ಬರ್ಪಿನ ಜಾತ್ರೆಡು ವಿಶೇಷವಾದ 5 ನಿಂತ ಅಲ್ಪ ವಿಶೇಷ ಪೂಜೆ ದೇವರನ್ನ ಬಲಿ ಉತ್ಸವ ಮಾತ. ಈ ದೇವರನ್ನ ಬಲಿ ಉತ್ಸವ ಮೂಜಿದಿಂತ ಬಲಿ ಉತ್ಸವ 5 ನಿಂತ ಕಾರ್ಯಕ್ರಮ ಹಾಕೊಂಡು ಈ ಬಲಿ ಉತ್ಸವಗೂ ಊರದು ವಿಶೇಷವಾದ ಬೊಟ್ಟು ನಂಚಿನ ಈ ಜಂಡದ ಪದಾರ್ಥಗಳು ಅಂಚನೆ ಮೂರ್ತಿ ತುಂಬನಂಚಿನ ಊರುದೇ ಬತ್ತದು ವಿಶೇಷ ರೀತಿಯ ಮೂಲ ನಮ್ಮ ಊರು ಎಂಚ ಆ ಬಾರಿ ಒಂಜಿ ಪೊರ್ಲೋಡು ಮಲ್ಪರ ಅವೇ ರೀತಿಯದು ಜಾತ್ರೋತ್ಸವ ಇಂದಿಂತ ನಮ್ಮ ಕ್ಷೇತ್ರ ಐಕ್ ಮಾತ ದಾಣೆಲ್ಲ ಐಕೆ ವಿಶೇಷ ರೂಪ ನೋಡಿ ಐತ ಒಟ್ಟಿಗೆ ನಮ್ಮನ ಇಡೀ ವರ್ಷದ ಆ ಜಾತ್ರೋತ್ಸವ ಇಡೀ ವರ್ಷದ ನಮ್ಮನ ವಿಶೇಷ ಪರ್ಬೋಲು ಕಾರ್ಯಕ್ರಮಗಳು ಹೊರ ಉಂಟು. ಐತ ಮಧ್ಯಡು ನಮ್ಮನ ಇಡೀ ವರ್ಷಡು ಕಮ್ಮಿಳೊಂಜಿ 5 ಹಚ್ಪೋರ್ದು ಎಲ್ಪ ಯಕ್ಷಗಾನ ಅಂಚಿನ ತಾಲ ಮೊದಲೇ ನಮ್ಮನ ಕ್ಷೇತ್ರ ನಡ್ಕೊಂಡು ಒಂದು ಪೂರ ಯಕ್ಷಗಾನ ತಾಲ ಮೊದಲೇ ಒಂಜಿ ಯಕ್ಷಗಾನ ಬಂದಾಗ ಬಯಲಾಟ ಮಾತ ದಾಣೆಲ್ಲ ಅಕ್ಕಲ ಒಂಜಿ ಪರಕೆದ ರೂಪಡು ತಿಂಗಳಿಗೂ ದಾಲ ಇಜ್ಜಿಂದ 2 ಮೂಜಿ ಅವತ್ತು ಕೆಲವು ತಿಂಗಳು ಮರಿಯೊಂಜಿ ಜುಲೈ ತಿಂಗಳು ಆಗಸ್ಟ್ ತಿಂಗಳು 10-15 ಆಟಲು ಮುಂಚ ಆಯ್ನೆಲ್ಲ ಉಂಡು ಯಕ್ಷಗಾನ ಬಯಲಾಟ ಪೂರ ಬೇತೆ ಬೇತೆ ದಾನಿಲು ಪರಕೆದ ರೂಪಡು ಕ್ಷೇತ್ರಡು ದೇವರಿಗೆ ಅರ್ಪಣೆ ಮಾಡ್ತಾರೆ. ವಿಶೇಷವಾದ ಈ ನವರಾತ್ರಿ ಉತ್ಸವದ ನಿಮಿತ್ತ ಉರಿಯೇ ದಾನಿ 10-14 ವರ್ಷದ ಬೊಕ್ಕ ಯಕ್ಷಗಾನ ಪರಕೆದ ರೂಪಡು ಕೊರಂದುಲ್ಲೇರು ನಮ್ಮನ ಮಹಾರಾಷ್ಟ್ರ ಹೋಟೆಲ್ ಫೆಡರೇಷನ್ದ ಅಧ್ಯಕ್ಷರಾಗಿನ ಜಗನ್ನಾಥ್ ಕೆ ಶೆಟ್ರು ಮೇರ್ನ ಒತ್ತಿಡು ಪ್ರತಿ ನವರಾತ್ರಿದೆಲ್ಲ ಪ್ರಸನ್ನ ಕಲುಡು ಲಾಸ್ಟ್ದ ನವರಾತ್ರಿದ ದಿನದ ಮನದನಿ ಕಾರಣ ಯಕ್ಷಗಾನ ಒಂಜಿ ಸೇವದ ರೂಪಡ ಅವನು ಐತ ಒಟ್ಟಿಗೆ ಪ್ರತಿ ಜಾತ್ರೆಡು ಲಾಸ್ಟ್ದ ಜಾತ್ರೆದ ಮನದನಿ ಏರ್ನಲ ಪ್ರತಿ ಒಂಜಿ ದಾನಿಲ್ನ ಬೇತೆ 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 ದುಂಬೆ ಅವು ಬುಕ್ಕಾದೆಪ್ಪುಂಡು ಅಕಲ್ನ ಪರಕೆದ ಆಟ ಒಂದು ಯಕ್ಷಗಾನ ಐತ ಒಟ್ಟಿಗೆ ಕ್ಷೇತ್ರಡು ಮಸ್ತ್ ಭಕ್ತರು ಅಕಲಕ್ಕನ ಮನೋಕಾಮನೆ ಅಕಲಂಜಿ ಮನಸ್ಥ ಅವನ ಅಭಿಪ್ರಾಯವನ್ನು ಪರಮಾತ್ಮ ದೇವರಿಗೆ ಅಲ್ಪ ಒಪ್ಪವರು ಕೇನ್ವೇರು ದಯ ಬಂದಾಗ ಮಸ್ತು ಜನಗಳಿಗೆ ಜೋಕುಲ್ನ ಆಣ್ಣಲ್ ನಾಡು ಪುಣ್ಣಲ್ ನಾಡು ಸಂಬಂಧ ಪುದುತ ಸಂಬಂಧ ಕೂಡ್ದು ಬರ್ಪುಜಿ ಮದ್ಮೆದ ವಿವಾಹ ಸಂಬಂಧ ಕೂಡು ಬರಂದನೆ ಕತ್ರ ಅಕಲು ಮಸ್ತ್ ಚಿಂತೆ ಎಡುಪು ಅವೇನು ಬರ್ತದೆ ದೇವರನ್ನ ಎದುರು ಬಂಪರು ಆಲು ಪಾರ್ವತಿ ಸ್ವಯಂವರ ಮಲ್ತಂಡ ಈ ಮದ್ಮ್ಯಾ ಒಂದಿನಂತಿನ ಜೋಕುಲಿಗೆ ಪಾರ್ವತಿ ಸ್ವಯಂವರ ಮಲ್ತನ ನಾಂಡ ಅವು ಆ ಒಡೆ ಅಂಚಿನ ಸಂಪ್ರದಾಯ ದುಮ್ಮುಡು ಬಕ್ಕಲ ಬರೋದಿತ್ತಿನ ಬತ್ತಿನ ಅವೇನು ನಮ್ಮ
ಸ್ವಾಮಿಮರ ಪೂಜೆ ಮಸ್ತ್ ಭಕ್ತಿರಲ್ಪ ಕೆಲವು ಅನ್ನದಾನದ ಒಟ್ಟಿಗೂ ಅಂಚನೆ ವಿಶೇಷ ರೀತಿಯಲ್ಲಿ ಅಲ್ಪ ಮಲ್ತೊಂದು ಆಯ್ನೆಡ ಬುಕ್ಕಲು ಉಳ್ಳೇರು ಅಂಡ್ ಅಕಲ್ನ ಮಾತಿನಲ್ಲ ಆ ಪರಕೆ ಇನಿ ಮುಟ್ಟ ಹೋಲ ಆತಜಿಂದಿಜ್ಜಿ ಎಡ್ಡ ರೀತಿಯಲ್ಲಿ ಅವನುಂಡು ಐತ ಒಟ್ಟಿಗೆ ಭಕ್ತರನ್ನ ಪ್ರತಿ ಒಂಜಿ ಆಕಾಂಕ್ಷೆ ಇಂಚಿನಂಡು ದೇವರಿಗೆ ಅಕಲು ಆ ಮನಸ್ತೊಲಯ ಅಥವಾ ಬಾಯಿಬುಡ್ದು ಅಲ್ಪ ಪಂಡೆಡ್ದಂಡಲ್ಲ ದೇವರಗ್ಲಿಗೆ ಇನಿ ಮುಟ್ಟ ಹೋಲ ಒಂಜಿ ಕೆಲಸ ಆ ತಿಜಿ ಇಂಪಿನಂಗಿ ಅಲ್ಪ ಒಂದು ಬೈದಿ ಎಡ್ಡ ರೀತಿಯಲ್ಲಿ ದೇವರು ಅಗ್ಲಿಗೆ ಆ ಮನಸ್ತಕ ಮನೋಕಾಮನೆ ಪೂರ ಅಲ್ಪ ಮತ್ತೊಂದು ಅಂಚನೆ ವಿಶೇಷವಾದ ವರ್ಷದೊಂಜಿ ಶಾಶ್ವತ ಪೂಜೆದ ಪ್ರಸಾದ ಅಲ್ಪ ಏರಲ್ಪ ಶಾಶ್ವತ ಪೂಜೆಗೆ ಮೆಂಬರ್ ಆಯ್ಯಾರ ಅಕ್ಲಿಗೆ ಅಕ್ಕಲ್ನ ವಿಶೇಷ ಜನ್ಮದಿನವಾಡು ಅಥವಾ ಮದ್ಮೆ ದಿನವಾಡು ಅಥವಾ ಅಕ್ಕಲ್ನ ಜೋಕಲ್ನ ಹುಟ್ಟುದಿನ ದಿನವಾಡು ಅವೇನು ಕೊರಿಯಾಡ್ದಂಡ ಆ ದಿನ ತಾನೇ ಆ ಶಾಶ್ವತ ಪೂಜೆದ ಪ್ರಸಾದಲ್ಲ ಅಕ್ಕಲ್ನ ಅಡ್ರೆಸ್ಗೆ ಅಲ್ಪ ಮುಟ್ಟುನಂಚಿನ ಕ್ರಮ ಮಾಡ್ತಾರೆ ಅಂಚನೆ ಈ ಪೂರ ದೇವತಾ ಕಾರ್ಯಗೂ ಅಲ್ಪದ ದೇವಸ್ಥಾನದ ಮಾತ ಎನ್ನ ಸಂಗಡಿಗರ ನಂಚಿನ ಪದಾಧಿಕಾರಿಗಳು ಉಪಾಧ್ಯಕ್ಷರಂಜನ ಜಗದೀಶ್ ಶೆಟ್ಟರು ನಂದಿಕೂರು ಐತ ಒಟ್ಟಿಗೆ ಬುಕ್ಕೂರಿ ಉಪಾಧ್ಯಕ್ಷರಂಜನ ಕುಟ್ಟಿ ಶೆಟ್ಟರು ಜನರಲ್ ಸೆಕ್ರೆಟರಿ ನಂಚಿನ ನಮ್ಮ ಸುರೇಶ್ ಕೋಟ್ಯನ್ರು ಅಂಚ ಮಾತ ಪದಾಧಿಕಾರಿಗಳು ಎಂಕ್ ಪುಗ್ಗೆಲು ಕೊರ್ದು ಏನಡಪ್ಪ ಆ ಕ್ಷೇತ್ರಡು ಆ ಸಹಕಾರ ಮಂತ್ರಿಗಳ ಹತ್ರ ಈತ ವರ್ಷಗಳ ಪುರ್ಲುಡು ಅಲ್ಪದ ಧಾರ್ಮಿಕ ಕಾರ್ಯ ಎಡ್ಡ ರೀತಿಡು ನಡಪರ ಎಂಕ್ ಅಲ್ಪ ಅನುಭವತಲು ಅಂಜನ ದುಮ್ಮುಗಳ ಒಂದೇ ರೀತಿಡು ಎಂಕ್ ಅಕಲು ಸಹಕಾರ ಕೊರಡು ಐತ ಒಟ್ಟಿಗೆ ಇಡೀ ಒಂಜಿ ಮಹಿಳಾ ವಿಂಗ್ ಕಮ್ಮಿಡ್ ಒಂಜಿ ಐವರ್ದು ಅಜ್ಪ ಮಹಿಳೆಯರು ಪ್ರತಿ ಸರ್ತಿಲ ವಿಶೇಷ ಕಾರ್ಯಕ್ರಮ ಅಲ್ಪ ಬರ್ತದೆ ಪೂಜೆದ ಓಂಜಿ ಪ್ರಸಾದ ಕಟ್ಟುನಾಡು ಅಥವಾ ಒಂಜಿ ಪೂ ಕಟ್ಟುನಾಡು ಓಂಜಿ ಕೆಲಸತ್ತನ್ನೆಲ್ಲ ಅಲ್ಪ ಬರ್ತದೆ ಅಕಲ್ನ ಸೇವದ ರೂಪಡು ಆ ಮಹಿಳೆಯರು ಮಲ್ಪರು ಅಂಚಿನ ಮಹಿಳಾ ವಿಂಗಲ ಒಂಜಿ ವಿಶೇಷ ರೂಪಡು ದೇವಸ್ಥಾನ ಉಂಡು ಐತ ಒಟ್ಟಿಗೆ ಒಂಜಿ ಅಲ್ಪದ ವಿಶೇಷ ಕಾರ್ಯ ಮತ್ತು ಕೆಲಸ ಮಲ್ಪರೆ ನೇರವಾದ ಮಲ್ಪರೆ ಅಕ್ಲಿಗೆ ಒಂಜಿ ಅಲ್ಪ ಸಬ್ ಕಮಿಟಿ ಬಂದು ಆ ಸಬ್ ಕಮಿಟಿದಲ್ಲ ಮಾತ ಜನಕಲು ಆ ಕ್ಷೇತ್ರ ಬರ್ತದೆ ವಿಶೇಷ ಹೂ ಕಾರ್ಯತನ್ನೆಲ್ಲ ಅಕಲು ಪುಗ್ಗೆಲು ಕೊಡ್ತು ಮತ್ತೊಂದು ಅಂಚೆನೆ ದೇವತಾ ಕಾರ್ಯದ ಒಟ್ಟಿಗೆ ನಮ್ಮ ಸಮಾಜ ಕಾರ್ಯ ಮಲ್ಪನ ಮಾತ ಎಂಗಲ ನಿರೀಕ್ಷೆ ಇಡೀ ಎಂಗಲ ಪದಾಧಿಕಾರಿನ ನಿರೀಕ್ಷೆ ಎಂಕುಲೊಂಜಿ 13 ವರ್ಷದ ಬೊಕ್ಕ 13 ವರ್ಷ ಆಂಡ್ ಮುಖಾಮಿಗ ಚಾರಿಟೇಬಲ್ ಮಂಡಲ್ ಪಂಡೊಂಜಿ ಚಾರಿಟೇಬಲ್ ಟ್ರಸ್ಟಿನಲ್ಪ ಅಂಗ ಸಂಸ್ಥೆ ಪಣ ದೇವಸ್ಥಾನ ಅಂಗ ಸಂಸ್ಥೆ ಮತ್ತು ಪಣದ ಮಲ್ತನ ಆ ಅಂಗ ಸಂಸ್ಥೆ ಒತ್ತಿಡು ಪ್ರತಿ ವರ್ಷದ ದಾದಾಂಡಲ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ಪನ್ನಗ ಕ್ರೀಡಾ ಅಥವಾ ಒಂಜಿ ಬ್ಲಡ್ ಡೊನೇಷನ್ದ ಅಂಚನೆ ಈ ಏನಾಗ ಆರ್ಥಿಕ ಸ್ಥಿತಿ ಅಂಚನೆ ವರ್ಷಡು ಪುಸ್ತಕ ಈ ಜೋಕುಲಿಗೆ ಸ್ಕಾಲರ್ಶಿಪ್ ಪ್ರತಿಭಾ ಅಂತ ಜೋಕುಲಿಗೆ ಪ್ರತಿಭಾ ಪುರಸ್ಕಾರ ಅಂಚನೆ ಬುಕ್ ಪುಸ್ತಕ ವಿತರಣೆ ಒಂದು ಮಾತ ಕಾರ್ಯಕ್ರಮ ಈ ಚಾರಿಟೇಬಲ್ ಮಂಡಲದ ಒತ್ತಿಟ್ಟು ಅಲ್ಪ ನಡುತ್ತುಂಡು ಐತ ಒಟ್ಟಿಗೆ ಪ್ರತಿ ವಿಶೇಷ ಒಂಜಿ ಕಾರ್ಯತ್ತನಲ್ಲ ಆ ಚಾರಿಟೇಬಲ್ ಮಂಡಲದ ಒತ್ತಿಟ್ಟು ಮಲ್ತೊಂದುಂಡು ಕುಡೊಂಜಿ ಅಂಗ ಸಂಸ್ಥೆ ಅಲ್ಪ ಮೂಕಾಂಬಿಕ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥಾಪನದೊಂಜಿ ಅಂಗ ಸಂಸ್ಥೆ ಕುಡೊಂಜಿ ಮಲ್ತು ಐಟ್ ಅಯ್ಯಪ್ಪ ದೇವರನ್ನ ಮಾಲಾಧಾರಣ ಮಲ್ಪಂತ ಮಾತ ಹೆಚ್ಚಿನ ಸ್ವಾಮಿಲು ಮಾತ ಅಕಲ್ದ ಪೈತಿನಗಲ್ನ ಸಂಗಡಿಗರು ವಿಶೇಷವಾದ ಈ ದೇವಸ್ಥಾನದ ಪ್ರತಿಯೊಂದು ಕೆಲಸಗಳ ಎಂಕಳಪ್ಪ ನೆರವಾದುಲ್ಲರು ಮಾತನ್ನ ಸಾಯಡ್ ಹತ್ರ ಇತ್ತಮಲ್ಲ ಕ್ಷೇತ್ರಡು ದೇವತಾ ಕಾರ್ಯನು ಆತನ ಮಾತ ಸಾಯಡು ಅಂಚನೆ ಅಲ್ಪದ ಪರಿಸರದಾಗನ ಸಾಯಡು ಮಹಿಳಾ ವಿಂಗದ ಸಾಯಡು ಉತ್ತಮ ರೀತಿಡು ವರ್ಷದ ವರ್ಷ ಎಡ್ಡ ರೀತಿಡು ಆ ಭಕ್ತರನ್ನ ಸಂಖ್ಯೆಲ ದೇವಸ್ಥಾನಕ್ಕೂ ಬರಪಿನ ಎಡ್ಡ ರೀತಿಡು ಹೆಚ್ಚೆಚ್ಚನ ಒಂದುಂಡು ಅಂಚನೆ ಐತೊಟ್ಟಿಗೆ ಮಸ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮಲ್ಲ ಅಲ್ಪ ವರ್ಷ ದಿನ ಹೆಚ್ಚಿಗೆ ಒಂದುಂಡು ಒಂದು ಮಾತ ಆಪನ ಒಂದಿನ ಮಾತ ತೂನಾಗ ನಂಕಲ ಮನಸ್ಸುರಂಜಿ ದೇವರ ಮುಲ್ಪ ಮಾತರ್ನ ಒಂದೆಟ್ಲ ಮನಸ್ಸುಲ ಉಲ್ಲೇರಿ ಪಂಪಿರಂಜಿ ಆ ಒಂಜಿ ನಂಗೆ ಆ ಹೇಳನೆ ನಂಗೆ ಐಟ್ ಬರ್ಪುಂಡು ಐತ ಒಟ್ಟಿಗೆ ಮನುಷ್ಯಗೆ ನಿಜವಾದ ಪನ್ನಾಗ ಮನುಷ್ಯ ಜನ್ಮ ಪನ್ನಾಗ ಒಂಜಿ ಮೂಜಿದಿಂತ ಬಾಲ್ವೆಗೆ ಮನುಷ್ಯನ ಮೀತ ಕುರೆನ ಏತಲ ದೆಕ್ಕುಂಡು ನನ್ನ ನಂಗೆ ಸಾಬುನುಂಡು ಶಂಪುಂಡು ಮಸ್ತ್ ಬೇತ ವಸ್ತುಂಡ ಅವು ಮೀತ ಕುರನ್ ದೆಕ್ಕ ಆಂಡ ಮನಸ್ತ ಕುರನ್ ದೆಕ್ಕೊಡು ನಂಡ ದೇವರೇ ಬೇತ ದಾರ ಬಿಡ್ತಿ ದೇವರಿಗೆ ಭಕ್ತಿ ಶ್ರದ್ಧಾ ಭಕ್ತಿ ಆ ಭಕ್ತಿ ನಮ್ಮ ವಾರು ಪಡ್ಗೊರಡು ಆವೇನು ಆ ಅಪ್ಪೆ ಆ ಭಜನೆಗೆ ಒಲಿದು ಬೈದಿನ ಹತ್ರ ಮಾತ್ರ ಆ ಭಜನೆ ಒಲಿದು ಬೈದಿನ ಅಪ್ಪೆ ಮುಖಾಂಬಿಕೆ ಆ ಮನಸ್ಥಳದ ಆ ಕುರಿನ ದೆಕ್ಕೊಂಡು ನಂಡ ನಮ್ಮ ಎಡ್ಡ ರೀತಿದು ಶ್ರದ್ಧಾ ಭಕ್ತಿ ಭಜನೆ ಪಣದು ದೇವರನ್ನು ಒಲಿಸಾಯನ ಕಾರ್ಯವನ್ನು ನಾವು ಮಾಡ್ತಿದ್ದಂಡ ನಮ್ಮ ಮಲ್ತಿನ ಎಂಜಿನ ಪಾಪತ್ತಲ್ಲ ಅಪ್ಪೆ ಮುಖಾಮಿಕ ಪರಿಹಾರ ಮಲ್ಪರ ಸದ್ಯಂಡು ದೇವರು ನಂಗೆ ಎಡ್ಡ ರೀತಿದು ಬುಕ್ಕೋರಿ ಮಲ್ತಿನ ಆ ಕರ್ಮನ ಆಯನ ಅನುಭವಗಳು ನಮ್ಮ ಧರ್ಮೋಡು ನಡಪಕ
ಧರ್ಮನ ಪಾಲನೆ ಮಾಡ್ತದ, ಧರ್ಮ ನಮ್ಮ ಪಾಲನೆ ಮಾಡ್ತದ, ಧರ್ಮ ನಮ್ಮನ ಪಾಲನೆ ಮಾಡ್ಕೊಂಡ ಆ ಒಂದು ಸಂದೇಶ ನಮ್ಮನ ಮನಸ್ಸುಳ್ಳ ಆ ಮಂಡ್ಯಡ್ಲ ಇಪ್ಪಾಡು ದೇವ್ರ ನಂಗೆ ಮಾತ್ರ ಆಯುರಾರೋಗ್ಯ ಸುಖ ಸಂಪತ್ತಿನ ಕೊಡ್ದು ಇವೂನಿ ಕೆಲಸ ನಮ್ಮ ಮನಸ್ಸು ಇರ್ತನಲ್ಲ ಅವೇನು ಅಪ್ಪ ಮುಕಾಮಿಕೆ ಆ ಮಹಾಗಣಪತಿ ಸದಾ ನಂಗೆ ಅನುಗ್ರಹ ಮಾಡ್ತು ಹೊರಡು ಹೊಡೆದು ಅಪ್ಪ ಮುಕಾಮಿಕಡ ಅಂಚನೆ ಮಹಾಗಣಪತಿರ ಅಂಚನೆ ನಾಗದೇವರಡ ಯಾನು ಕುಡೋರ ದೇವರಡ ಪ್ರಾರ್ಥನೆ ಮಾಡ್ತದೆ. ಶ್ರೀದೇವಿಗೆ ದೇವಸ್ಥಾನದಲ್ಲಿ ತಂತ್ರಿಗಳಾದ ವಿದ್ವಾನ್ ರಾಮಚಂದ್ರ ಬಾಯಾರ್ ಹಾಗೂ ಪ್ರಧಾನ ಅರ್ಚಕರಾದ ಗುರುಪ್ರಸಾದ್ ಭಟ್ ಪೌರೋಹಿತ್ಯದಲ್ಲಿ ದೇವತಾ ವೈದಿಕ ಕಾರ್ಯ ಭಕ್ತಾದಿಗಳ ಸಮ್ಮುಖದಲ್ಲಿ ನವರಾತ್ರಿ ಮಹೋತ್ಸವದಲ್ಲಿ ನೆರವೇರಿತು. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದಲ್ಲಿ ಶ್ರೀದೇವಿಗೆ ವಿವಿಧ ಅಲಂಕಾರದೊಂದಿಗೆ ಭಕ್ತರು ವಿವಿಧ ಪೂಜೆಗಳನ್ನು ನೆರವೇರಿಸಿ ಶ್ರೀದೇವಿಯ ಕೃಪೆಗೆ ಪಾತ್ರರಾದರು. 2003ರಲ್ಲಿ ದಕ್ಷಿಣ ಭಾರತ ಶೈಲಿಯಂತೆ ದೇವಾಲಯ ನಿರ್ಮಾಣ ಮಾಡಲಾಯಿತು. 2003ರ ಮಾರ್ಚ್ನಲ್ಲಿ ಧರ್ಮಸ್ಥಳ ಧರ್ಮಾಧಿಕಾರಿ ರಾಜಶ್ರೀ ವೀರೇಂದ್ರ ಹೆಗ್ಗಡೆ, ಒಡಿಯೂರು ಶ್ರೀ ಕ್ಷೇತ್ರದ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಹಾಗೂ ಮಹಾರಾಷ್ಟ್ರ ಸರ್ಕಾರದ ಮಂತ್ರಿಗಳಾದ ಗಣೇಶ್ ನಾಯಕ್ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನವನ್ನು ಲೋಕಾರ್ಪಣೆಗೊಳಿಸಿದರು. ಶ್ರೀ ಮೂಕಾಂಬಿಕಾ ದೇವಿಯು ನವಿ ಮುಂಬಯಿಯ ಭಕ್ತರನ್ನ ಕಾಪಾಡುವ ದೇವಿಯಾಗಿದ್ದಾಳೆ. ಶ್ರೀದೇವಿಯು ಸರ್ವರಿಗೂ ಸನ್ಮಂಗಳವನ್ನ ಉಂಟುಮಾಡಲಿ. ಶ್ರೀ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದ ಗುರುಪ್ರಸಾದ್ ಭಟ್ ಈ ರೀತಿ ಹೇಳುತ್ತಾರೆ. ಶುಕ್ರವಾರದ ನಮ್ಮ ದೇವಿ ಸನ್ನಿಧಾನಕ್ಕೂ ಮಾಂಸ ಸಹಸ್ರಾರು ಭಕ್ತರನ್ನಾಗಿ ಬಂದದ್ದು ಇದ ಶುಭ ದಿನಗಳು ದೇವರನ್ನ ವಿಶೇಷ ಪಡೆದುಕೊಂಡೆ. ಮುಖ್ಯವಾದ ನಮ್ಮ ದೇವಸ್ಥಾನ ಪ್ರತಿಷ್ಠೆ ಆಗಲಿ 13 ವರ್ಷ ಆಗಿದ್ದು ಈ ವರ್ಷ ವಿಜೃಂಭಣೆ ಅಂಚನೆ ಶಾಸ್ತ್ರೋಕ್ತವಾದ ಆಗಮೋಕ್ತವಾದ ಸಹಸ್ರ ಕಲಶಾಭಿಷೇಕ ಪುರಸ್ಸರವಾದ ಶತಗಂಟಿಕಾ ಯಾಗ ಪುರಸ್ಸರವಾದ ನಮ್ಮ ದೇವರಿಗೆ ಬ್ರಹ್ಮಕಲಶದಿಂದ ದೇವರಿಗೆ ಅರ್ಪಣೆ ಮಾಡಿದ ಅಂಚಿತ್ರ ಪವಿತ್ರವಾದ ಚಿತ್ರ ಆ ಶಾಸ್ತ್ರೋಕ್ತವಾದ ಪ್ರತಿಷ್ಠೆ ಆಗಿನ ಮೂಕಾಂಬಿಕೆನ ಪವಿತ್ರ ಸನ್ನಿಧಿಗೆ ನಮಗೆ ಮಾತೆಲ್ಲ ಉಂಟ. ಮೂಕಾಂಬಿಕೆ ಎಂಗಳಿಗೆ ಕೂಡ ದೇವಿನ ವರ್ಣಗುರುಪನ ಚಿತ್ರ ಶಕ್ತಿ ತುಂಬ ಶಾಸ್ತ್ರೋಕ್ತವಾದ ಪೂಜೆ ಕೊಡುತ್ತಲ ದೇವಿನ ವಿಶಿಷ್ಟವಾದ ಚಿತ್ರ ಪೂಜೆ ಕೂಡ ಆಗುವುದು. ಮುಖ್ಯವಾದ 3ನೇ ಪರಿಸರ ನಮ್ಮ ತೌಲವ ಸಂಸ್ಕೃತಿಯ ಹೆಚ್ಚಳವ ಪ್ರತಿಷ್ಠಪುರ ಮಂದಿರ ಅದೇ ರೀತಿ ತುಂಬ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯಾಚಾರ್ಯ ಇದೆ. ರಾಮಚಂದ್ರ ಬಾಯರನ್ನ ಆ ತಂತ್ರಜ್ಞರು ತುಂಬ ದೇವರ ವಾರ್ಷಿಕ ಪೂಜೆ ಕೂಡ ಆಗುವುದು. ಆ ದೈನಿಕ ಪೂಜೆ ಪೂಜೆ ಕೂಡ ಈಗಲೂ ಮಾತನ್ನ ಸಹಾರ್ಚಕರನ್ನ ಒಟ್ಟು ನಮ್ಮ ಬರ್ತೊಂದಿಲ್ಲ. ನಮ್ಮ 3ನೇ ಪರಿಸರದ ಶಾಸ್ತ್ರೋಕ್ತವಾದ ತುಂಬ ದೇವರ ಆಗಮೋಕ್ತವಾದ ಪೂಜೆ ಆಗುವುದು. ಅಂಚಿನ ಆ ಪವಿತ್ರ ಸನ್ನಿಧಿಗೆ ಮಾತೆಲ್ಲ ದೇವರ ಪ್ರಾರ್ಥನೆ ಮಾಡ್ತಾ ಮಾತನ್ನ ದೇವಿ ಎಡ್ಡೆ ಮಾಡಿ ಈ ಕ್ಷೇತ್ರ ಮಾತಲ್ಲ ಮನಸ್ಸರ ಇಷ್ಟಾಸ್ತ್ರ ಕೂಡ ದೇವಿ ಸರ್ವ ರೀತಿಯ ಅನುಗ್ರಹ ಮಾಡಿಕೊಂಡು ನವರಾತ್ರಿ ವಿಶೇಷ ಪಡು ಮಾತೆಲ್ಲ ಒಟ್ಟು ದೇವರ ಸನ್ನಿಧಾನಗಳು ಪ್ರಾರ್ಥನೆ ಮಾಡ್ಕೊಂಡು ಅಂಚನೆ ಮಾತ್ರ ನಮ್ಮ ಟಿವಿ ವೀಕ್ಷಕರ ನಾಟಕಗಳ ನವರಾತ್ರಿ
ಶ್ರೀ ಕ್ಷೇತ್ರದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಸುರೇಶ್ ಕೋಟ್ಯಾನ್ ಈ ರೀತಿ ನುಡಿಯುತ್ತಾರೆ. ಊರೊಂದು ಬೊಂಬೈ ವೈದಿನ ದಾನಿನಗಳು ಉಂಡ ಉದ್ಯಮಿನಗಳು ಬೇಲೆ ಮಲ್ಪನಗಳು ನಮ್ಮ ತುಳುನಾಡದಗಳು ದೈವ ಭಕ್ತರು ದೇವರನ್ನ ಭಕ್ತರು ಅಂಚಾದ ಇಂಚಿನ ಧಾರ್ಮಿಕ ಕೆಲಸಗಳು ಎಡ್ಡ ದೇಣಿಗೆ ಮತ್ತು ಕೊಡ್ದು ಈಟ್ ಪೂರ್ಣದ ಒಂದು ದೇವಸ್ಥಾನ ಕಟ್ಟಕ್ಕೆ ಸಹಕಾರ ಮಾಡ್ತಾರೆ. ಅಂಚಾದ ಎಂಗಲ್ಲ ದೇವಸ್ಥಾನ ಈಟ್ ಕೊರ್ಲುಡು ಮುಲ್ಪ ಮೆರೆಯೊಂದುಂಡು ಇನ್ನೇ ನವಿ ಮುಂಬೈಡೆ ಒಂದು ಭಾರಿ ಮಲ್ಲ ಕ್ಷೇತ್ರ ಮೆರೆಯೊಂದುಂಡು. ಈ ದೇವಸ್ಥಾನದ ಕಟ್ಟಡ ಈ ಬುಕ್ಕಲ ಮುಲ್ಪ ಆಪಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ದಾನಿನಗಳು ಪ್ರತಿಯೊಂದು ಎಂಗಲ್ನ ಕಾರ್ಯಕ್ರಮ ಸಹಕಾರ ಮಂತ್ರಿ ಪ್ರತಿ ಅನ್ನದಾನಗಾಡು ಪೂಜೆಗಾಡು ವಾರ್ಷಿಕೋತ್ಸವ ನವರಾತ್ರಿ ಇತ್ಯಾದಿ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮುಲ್ಪ ದಾನಿನಗಳು ಎಡ್ಡ ಸಹಕಾರ ಕೊಡುತ್ತೆ. ಮೂಕಾಂಬಿಕಾ ದೇವಾಲಯದ ಉಪಾಧ್ಯಕ್ಷರಾದ ಜಗದೀಶ್ ಶೆಟ್ಟಿ ನಂದಿಕೂರು ಈ ರೀತಿ ಹೇಳುತ್ತಾರೆ. ನಮ್ಮ ಈ ಗಣಸಳಿ ಮೂಕಾಂಬಿಕಾ ದೇವಸ್ಥಾನ 2003 ಉದ್ಘಾಟನೆ ಆಗ್ತದೆ. ನೆತ್ತ ಸುರುಕಾದಿಗೆ ಸರ್ಕಾರವು ಕಟೀಲು ದುರ್ಗಾಪುರ ದೇವಸ್ಥಾನದ ಅಸೈನ್ಯಗಳನ್ನು ಪದ್ಮನಾಭ ಅಸೈನ್ಯನ ಕೈಗೊಂಡ ಕಿಸನ್ಗಳಿಗಾದರೆ ಅದರ ಪಕ್ಕ 2003 ನೆತ್ತ ಬ್ರಹ್ಮಕಲಶೋತ್ಸವ ಆ ಪಟ್ಟು ನೆತ್ತ ಉದ್ಘಾಟನೆ ಧರ್ಮಾಧಿಕಾರಿಯನ್ನು ವೀರೇಂದ್ರ ಹೆಗ್ಗಡ್ಡಿ ಅಂಚನೆ ಗುರುಬಸಿ ಗುರು ದೇವಾನಂದ ಸ್ವಾಮಿಯ ಕೈಗೆ ನೆತ್ತ ಉದ್ಘಾಟನೆ ಆಗ್ತದೆ. 2003 ಈ ದೇವಸ್ಥಾನ ದಿನೋದಿನ ಎಡ್ಡ ರೀತಿ ಎಡ್ಡ ಭಕ್ತರು ಎಡ್ಡ ರೀತಿ ನಡೆದುಕೊಂಡು ನಾನಾ ರೀತಿಯ ಬೆಂಗಳೂರು ಮೂಲಮಾತ ಸೇವೆ ಮಾಡ್ಕೊಂಡುಲ್ಲ ಎಡ್ಡ ರೀತಿಯ ಪೂಜೆ ಪುರಸ್ಕಾರಗಳು ಮಾಡಿಕೊಂಡು ಅಂಚನೆ 16 ವರ್ಷದ ಪಕ್ಕ ಕುಡವರ ಬ್ರಹ್ಮಕಲಶೋತ್ಸವ ನಿಮಿತ್ತವಾಗಿ ಇದು 2017 ಈ ದೇವಸ್ಥಾನವು ಪುನರ್ ಬ್ರಹ್ಮಕಲಶೋತ್ಸವ ಮಾಡ್ತಾ ಐತ ಒಟ್ಟಿಗೆ ಅಪ್ಪೆಗೆ ಸ್ವರ್ಣ ಕವಚದ ಒಟ್ಟಿಗೆ ಬ್ರಹ್ಮಕಲಶೋತ್ಸವ ಮಾಡಿದ್ದು ಎಡ್ಡ ಪುದರ್ ಪಡೆಯಲಿದ್ದ ದೇವಸ್ಥಾನ ಆಗಿ ನವೀನ್ ಮುಂಬೈಡೆ ಮತ್ತು ಪುದರ್ ಪಡೆಯ ದೇವಸ್ಥಾನ ಈ ದೇವಸ್ಥಾನಗಳು ಕಮಿಟಿದವರು ಸೇರಿದು ಮಸ್ತ್ ಸಹಕಾರ ಕೆಲಸ ಮಾತ್ರ ಮಲ್ಕೊಂಡು ಎಡ್ಡ ರೀತಿಯಲ್ಲಿ ದೇವಸ್ಥಾನ ನಡ್ಕೊಂಡು ಭಕ್ತರು ವಿನೋದನೆ ಹೆಚ್ಚಾವೊಂದು ಮುಲ್ಪ ಅಪ್ಪನ ಶಕ್ತಿ ಭಕ್ತರ ಮಿಚ್ಚುಂಡ ನನಗೆ ಗೊತ್ತಾಪುಂಡು ಭಕ್ತಿನ ಭಕ್ತರು ಆಗನ ಇಚ್ಛೆ ಬಸ್ಬಿಟ್ಟು ಮುಲ್ಪ ಒಳ್ಳೆ ಕೇಂದ್ರ ಅಪ್ಪೆ ನೆರವೇರಿಸೋದು ಬಂದು ಭಕ್ತರ ಭಕ್ತಿಗೆ ಬಂದಾಗ ಭಾರಿ ಒಂದು ಸಂತೋಷವನ್ನುಂಡು ಅಂಚನೆ ನೆತ್ತ ಒಟ್ಟುಗಳ ಅಂಗಸಂಸ್ಥೆಂಡು ಶ್ರೀ ಮೂಕಾಂಬಿಕಾ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥೆ ಅಂಚನೆ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ ಬಂದ ಸಂಸ್ಥೆ ಈ 2 ಸಂಸ್ಥೆಗಳ ಮಸ್ತ್ ಎಡ್ಡೆ ಕೆಲಸ ಮಾಡಿಕೊಂಡು ವಿದ್ಯಾದಾನರು ಅಂಚನೆ ಬುಕ್ಕು ಡಿಸ್ಟ್ರಿಬ್ಯೂಟು ಅಂಚನೆ ಮಾತ್ರ ನಮ್ಮ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥೆಗಳು ಅಯ್ಯಪ್ಪ ಸ್ವಾಮಿಗಳ 42 ಮಂದಿ ರಥಾಚರಣೆ ಮಾಡಿದ್ದು 3 ಬಾರಿ ಮಂಡಲ ಮಹಾಪೂಜೆ ಮಾಡ್ಕೊಂಡು ಇಲ್ಲ ಬಂಡೆ ಮೇಲೆ ಪಾತ್ರ.
ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಪಾಲಸಾಗರದಲ್ಲಿ ಉದಿಸಿದ ದೇವಿ ಪಾಲಸಾಗರದಲ್ಲಿ ಉದಿಸಿದ ದೇವಿ ಶ್ರೀಲಲಿತೆ ಮಹಿತೆ ಸುರಪೂಜಿತೆ ಶ್ರೀಲಲಿತೆ ಮಹಿತೆ ಸುರಪೂಜಿತೆ ಪಾಲಿಸೆ ಲಾಲಿಸೆ ಶ್ರೀಲತಾಂಗಿಯೇ ಪಾಲಿಸೆ ಲಾಲಿಸೆ ಶ್ರೀಲತಾಂಗಿಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಜನುಮ ಜನುಮ ನಿನ್ನ ದರುಶನ ನೀಡಮ್ಮ ಜನುಮ ಜನುಮ ನಿನ್ನ ದರುಶನ ನೀಡಮ್ಮ ಹನುಮನೊಡೆಯನ ನಾಮ ಸ್ಮರಣೆ ನೀಡಮ್ಮ ಹನುಮನೊಡೆಯನ ನಾಮ ಸ್ಮರಣೆ ನೀಡಮ್ಮ ಸನ್ನುತೆ ವಿನುತೆ ದಾತೆ ಜಗನ್ಮಾತೆ ಸನ್ನುತೆ ವಿನುತೆ ದಾತೆ ಜಗನ್ಮಾತೆ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಕೊಲ್ಲೂರ ದೇವಿಯೇ ಕೊಲ್ಲವದನೆ ಕಾಯೆ ಕೊಲ್ಲೂರ ದೇವಿಯೇ ಕೊಲ್ಲವದನೆ ಕಾಯೆ ಎಲ್ಲ ಕಾಲಕ್ಕೂ ನಿನ್ನ ಕೃಪೆ ಇರಲಮ್ಮ ಎಲ್ಲ ಕಾಲಕ್ಕೂ ನಿನ್ನ ಕೃಪೆ ಇರಲಮ್ಮ ಕಲ್ಲನು ಹೂವೆನಿಪ ಸಂಗೀತರಧಿದೇವಿ ಕಲ್ಲನು ಹೂವೆನಿಪ ಸಂಗೀತರಧಿದೇವಿ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ